Welcome back. Happy new year Jiyan, happy new year. Happy new year. ಚಿಲ್ಲ ಅವ್ಲು ಪಟಾಕಿ ಇಟ್ಕೊಂಡು. Hi friends, welcome back to my YouTube channel. ಎಂಚೆಲ್ಲ ಮಾತೆಲ್ಲ ಸದ್ಯಲ್ಲ ಪ್ಲಾನ್ ಎನ್ನುವೆ ಇನ್ನಷ್ಟು ಕರಿ ಜಿ ಏನು ರೂಮ್ ಅಲ್ಪ ಉಂಟೋನು ಯಾನ್ಲ ಜಿ ಅಲ್ಲ ತೋಲ್ಲ ಬಿದೆ ಪೋತುಜ ಪಟಾಕಿ ಪೂರ ಕೂಡ ತೂವಾರ ಈ ಜನ ಕೆಬಿಕ್ ಕೈದೀತೆ ಮುಂಗು ಕಿರುಂಬರ್ಲ ಜನ ಪೂರ ತಲೆ ಪಟಾಕಿ ಪೂರ ದಕ್ಕೊಂದುಲ್ಲೇರು. ಪೋಯ್ ಸರ್ತಿ ಪೋದಿತ್ತ ತೆಪ್ಪಿದ ಬೊಕ್ಕ ಏನ ಪಂಡ ಜಿಯನ ಪೊಪ್ಪ ಪುಚ್ಚು ಬಂಡೇರಿ ಪೋಪುನು ದಾದ ಪಂಡ ವೃತ್ತಿಪತಿ ಪಾರ್ಟಿ ಪೂರ ಆದಿ ಸರಿ ಆಪುಜತೆ. ಅಂಚ ಪೋಯ್ ಸರ್ತಿ ಪ್ರಾಬ್ಲಮ್ ಆತಿಜಿ ಮಾತ್ರ ಅಲ್ಪ ಅಲ್ಪ ಪೂರ ಪೊಲೀಸ್ನಾಗ ಪೂರ ಉಂತು ದಿಪ್ಪೇರು. ಅಂಚ ಅಣ್ಣ ಬೊರ್ಚು ಬಂಡೇರು ಜಿಯನ್ನ ಪೊಪ್ಪ ಈ ಸರ್ತಿ ಕೂಡ ನಡುತ್ತೆ ಒಂದು ನಡೆ ಮುಟ್ಟ ಪೋಡು ಅಂಚ ಅದಕ್ಕೋಸ್ಕರ ಉಂತೋನು ಇತ್ತೆ ತೂಕ ನೆಕ್ಸ್ಟ್ ವರ್ಷ ಪೋಯ್ ಆರ್ಪಿ ಆನಿಲ ನಿಕ್ಲೆ ಗೊತ್ತಿಪ್ಪು ಎಲ್ಲ ವೀಡಿಯೋ ತೂದಿತ್ತಿ ಜನ ಆನಿಲ ಯಾನ್ ಹಟ್ಟ ಮಲ್ತು ಒಯ್ತೊಂಪು ಲೆಕ್ಕ ಪೋತುನರೇನು ಎಂಕ್ ತೂವರ್ ಉಂಟು. ಈ ಸರ್ತಿ ಜಬರ್ದಸ್ತಿ ಮಲ್ಪುಂಡು ಬುರ್ಚಿಲ್ಲ ಆತ ನಂಚ ನಮ್ಮ ಪೋಯುಲೆ ಮುರಂದ ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ದಾದ ಪಂಡ ಮುರನ್ ಹೊಸ ವರ್ಷದ ನಿಂತ ರಾತ್ರಿ ವೀಡಿಯೋ ಮಲ್ತ ಇರ್ಬೇಕು. ವೀಡಿಯೋ ಮಲ್ಪರ ಪೋತಿಜಿ. ದಾದ ಪಂಡ ಇಂಚ ವೀಡಿಯೋ ಮಲ್ಪುಂಡು ಮುಲ್ತಿಲೆಗೆ ಮೂಲು ನನ ಎಂಕ್ಲೆನ ಬರೀಟೊಂಜಿ ಪೊಸತ್ ಬಿಲ್ಡಿಂಗ್ ಉಂಡು. ಅಂಚ ಅಲ್ಟ ಕಾಣೆನ ಶುರು ಆಪುಂಡು ಸೌಂಡ್. ನನ್ನ ಬಯ್ಯ ಮುಟ್ಟ ಇಪ್ಪುಡು ನನ್ನ ಒಲ್ಲ ಮಲ್ಪುಂಡು ವೀಡಿಯೋ ಬಯ್ಯನಗನ ಮಲ್ಪುಡು ಏನು ನಿಕ್ಲೆಗ್ ಒಂಜಿ ಅವು ಅಣ್ಣ ಇನ್ನೆಂಕ್ಲೆನ ರೂಮುಗು ಪೈಂಟ್ ಕೊರ್ರ ಬರೊಂದುಲ್ಲೆರ್. ಅಂಚ ಕೋಡೆ ಪೂರ ಕುಂಟುಲೆನ್ ಪೂರ ದೆತ್ತುದು ದಾದ ಪಂಡ ತೊಟ್ಟೆಡ್ ಕಟ್ಟ ದೀತೆ ಪೂರ ತುಲಿ ಎನ್ನ ಜಿಯನ್ನ ಕುಂಟುಲು ಪೂರ ನನ್ನ ಕಬಾಟ್ಲೆನ್ ಪೂರ ಅಂಚಿಂಚಿ ಮಲ್ಪರ ಪನ್ ಮಲ್ಪೇರಿಗೆ. ಇನಿ ಜಿಯನ್ನ ಪೊಪ್ಪಲ ಉಲ್ಲೆರ್, ಅವು ಒಂಜಿ ಎಡ್ಡೆ ಇಜಿಂಡ ಒಂಜಿ ಕಿರ್ಕಿರಿ ಆತ್ಪೋತು. ದಾದ ಪಂಡ ಇರೆಲ್ಲ ಒಂಜಿ ಅಂಚಿ ಬೋರ್ ಆಪುಂಡು ಪೂರ ಕೆಲಸೊಡು. ನಮ್ಮ ಪೊಂಜೋನಕ್ಲೆ ದಾಲ ಮಲ್ಪರ ಆಪುಜತೆ. ಅಕ್ಲೆ ಪೈಂಟ್ ದಕ್ಲು ಬರ್ತನಕ್ಲೆ ಮಲ್ಪೊಡು ಆಪುಂಡು. ಒಂಜಿ ಕಡೆಟ್ ಅಕ್ಲೆ ಪೈಂಟ್ ಕೊರೊಡು, ಒಂಜಿ ಕಡೆಟ್ ಸಾಮಾನು ಪೂರ ಅಂಚಿಂಚಿ ದಿಯೋಡು ಆಪುಂಡು. ಗೊತ್ತಿಪ್ಪು ಬೊಂಬೈದ ರೂಮ್ ಪಂಡ ಎಲ್ಯನೆ ಇಪ್ಪುನು, ಐಟ್ಲ ಒಂಜಿ ಆತ್ ಸಾಮಾನು ಪೂರ ಇಪ್ಪುಂಡು, ವಾಷಿಂಗ್ ಮಿಷನ್, ಫ್ರಿಡ್ಜ್, ಬೆಡ್, ಕಬಟ್ ಪೂರ ಪಂದ್. ಯಾನ್ ಸುರುಕು ನುಫ್ ಮಲ್ಪೆ. ಜಿಯಾನಿಗೆ ಸ್ಕೂಲ್ ಉಂಡು. ಅಂಚ ಎಂಕ್ಲೆ ಇಲ್ಲಡಂತೂ ರಾಸಿಯ ಪನೊಲಿ ದಾದ ಪಂಡ ಓವೆನ್ ಇಂಚೆರ್ದು ಫ್ರಿಡ್ಜ್ ಕಿಚನ್ ಒಂದೇ ಎಂಕ್ ಜಾಗತೆ. ಅಂಚ ಅಂಚ ಇಲ್ಲಿ ಪೂರ ಗಜಿ ಬಿಜಿ ಗಜಿ ಬಿಜಿ ಆದ್ ಪೋತುಂಡು ಇಲ್ಲಿ. ಆ ಫ್ರೆಂಡ್ಸ್, ನಾನು ಬೊಕ್ಕ ತಿಕ್ಕ. ಅಡಿಗೆ ಪೂರ ಮಲ್ತದಿಯೆ. ಅಡಿಗೆ ಪೂರ ಪಂಡ ಇಂಕ್ಲೆಗೆ ಅಕ್ಲೆ ಪೂರ ದಾಲ ಇಜ್ಜಿ ಅಬ್ಬ ಪಿದಾಯ್ಡ್. ಬೊಕ್ಕ ಏನ ಪಂಡ ಬೊಕ್ಕ ಏನಲ ಅಂಚಿಂಚಿ ಒತ್ತ ಮಲ್ಪರ ಏನ ದೀವರ ಪೋಯಿಜ ದಾಯ ಪಂಡ ಅಕ್ಲು ಉಲ ಏಪ ಬರ್ಪೆರೆ ಅಪಗ ಒಂಚೂರು ಒಂದಾದ್ ದೀಕ ಪಂದ್. ಇತ್ತೆ ಯಾನ್ ಸ್ಕೂಲ್ ಪಿದಾಡ್ನಿ. ಜಿಯಾನ್ ತೂವೊಲಿ, ಹೋಮ್ವರ್ಕ್ ಇತ್ತೆ ಮಲ್ತೊಂದುಲ್ಲೆ ಕೆಲವು. ಸ್ಕೂಲು ಪೊರ್ತಾನಗ ಯಾನ್ ಕಾಜಲ್ ಪಾಡ್ನಿ. ಯಾನ್ ಕಾಜಲ್ ಒಂದು ಪಾಡ್ನಿ, ತುಂಬ ಇರ್ಲೇನಾರು ಪಾಡೊಂದಿತ್ತೆ. ಇತ್ತೆ ಯಾನ್ ಒಂದು ಪಾಡ್ನಿ. ವೀಡಿಯೋ ಮಲ್ಪುನಗನೆ ಅಕ್ಲು ನೀರು ಬತ್ತೆರ್. ಅಂಚ ವೀಡಿಯೋ ನಾನು ಬಂದ್ ಮಲ್ತೆ ಮೊದಲಿತ್ತೆ. ಇತ್ತೆ ಉಲಾಯಿ ಕೊರ್ತುಜೆರ್, ಖಾಲಿ ಪಿದಾಯಿ ಮಾತ್ರ ಕೊರ್ನಿ ಪೈಂಟ್. ಎಂಕ್ಲೆನ ಪೂರ ಕುಂಟಿನಿ ನೆತ್ತ ಉಲಾಯಿ ಉಂಡು. ಚೀರವುದಲೆ ನಾಡ್ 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 ನಾಡ್ದು ಪಾಡೊಡು. ಕಬಾಟ್ ಪೂರ ಕ್ಲೀನ್ ಮಲ್ತದಿಯೆ. ಜಿಯನ್ನ ಒಂತೆ ಕುಂಟು ಉಂಡು. ಬೊಕ್ಕ ಬೊಕ್ಕ ದಾಲ ಕ್ಲೀನ್ ಮಲ್ದಿಜ ದೇತಿದ ಇಂಚೆನೆ ಉಂಡು. ಅಕ್ಲೆ ಏಪ ಉಲಾಯಿ ಬರ್ಪೆರತೆ ಅಪಗನೆ ಪೂರ ದೆಪ್ಪುಗ ಅಂದ್. ಇತ್ತೆ ಜಿಯನ್ನ ಸ್ಕೂಲ್ ಬುಡೋಡು. ಸ್ಕೂಲ್ ಬುಡ್ದು ಬತ್ತದ್ದು ತೂಕ ಏನ ಪೂರ ಆಪುಂಡು. ತುಲೆ ಕಾಜಲ್ ಪಾಡ್ದು ಎಂಕ್ ಕಾಜಲ್ ಪಾಡ್ಂಡ ಎಡ್ಡೆ ತೋಜ ಅಂದ್. ಹೆಚ್ಚಿನ ಅಂಶ ಕಾಜಲ್ ಇಜ್ಜಿಂಡ ಲಾಯ್ಕ್ ತೋಜುಂಡು. ಅಂಚ ಜಿಯಾನನ ಸ್ಕೂಲು ಬುಡ್ದು ಬತ್ತೆ. ಸ್ಕೂಲು ಬುಡ್ದು ಬತ್ತದು ಫಸ್ಟ್ ರಡ್ಡ್ ವನಸ್ ಮಲ್ತೆ. ದಾದ ಪಂಡ ಪೈಂಟ್ ಕೊರ್ರೈತೆ ಗ್ಯಾಲರಿ ಬೈದು ಅಂಚಾದ್. ಬೊಕ್ಕ ಪಿದಾಯಿ ಕೊರ್ತಾ ಉಂಡು, ಪಿದಾಯಿ ಕೊರ್ತಾ ಉಂಡು. ಇದು ಉಲಾಯಿ ಕೊರ್ರ ಎಲ್ಲ ಅಂಡಿಗೆ. ದಾದ ಪಂಡ ಅಂಚಿದ ರೂಮ್ ಉಂಟು, ಅವ್ಲು ಕೊರ್ತು ಐದು ಎಂಕ್ಲ ರೂಮ್ ಕೊರ್ಪೊಂದು ಉಂದು. ಎಂಕ್ಲೆನ ಬಿಡುಕು ಬೀಜಾರ್ ನಾನು ಎಲ್ಲೆ ಮುಟ್ಟಾಲ ಇಂಚೆನೆ ತಿರುವಡಾತೆ. ಅಂಚ ಪಿದಾಯಿದ ಪೈಂಟ್ ತೋಜಪ್ಪ ನಿಕ್ಲೆಗ್. ತೂಲೆ ಉಂದು ಪೂರ ಗೋಡೆ ಪೂರ ನರಕಾದ್ ಪೋತುಂಡು. ಉಂದು ರೂಮುಗುಲ ಕೊರ್ತೆರ್ ಪೈಂಟ್. ಪಿದಾಯಿ ತೂಲೆ ಅವ್ವೆ ಪಂಡ ಪೈಂಟ್ ಪೂರ ದಾಲ ಚೇಂಜ್ ಮಲ್ಪರ ಪೋತುಜೆರ್. ಅವ್ವೆ ಪೈಂಟ್ ಪಿರವುಡು. ಪಿದಾಯ್ಡ್ ಒಂಜಿ ಅಜ್ಜಿ ಉಲ್ಲೆರ್. ಅಂಚ ಅದೇ ಯಾನ್ ಒಂಚೂರು ವೀಡಿಯೋ ಮಲ್ತೊಂದು ಉಲಾಯಿ ಬತ್ತೇನೆ. ಕಾಂಡೆ ಕಾಜಲ್ ಪಾಡ್ದೆತೆ ಪೂರ ಇಡೀ ಕಾದ್ ಪೋತುಂಡು. ಅಂಚ ನನ ಜಿಯಾನ್ ಬತ್ತಿ ಬೊಕ್ಕ ತೂವೊಡು. ನನ ಜಿಯಾನ್ ಮೂಲು ಪೂರ ತೂಲಿಕ್ಕೆ ಏಗ್ ದುಂಬುಲ ಅಂಚೆನೆ ಗೋಡೆಡ್ ಬರೆಪಿನ ಅಭ್ಯಾಸ ಒಂತೆ ಕಮ್ಮಿ ಆದಿತ್ತ್ಂಡ್. ಇತ್ತೆ ಕೂಡಂದೆ ವೀಡಿಯೋಡ್ ತೋಜಿಂದೆ. ಪೆನ್ಸಿಲ್ ಪೂರ ಇಂಚಪ್ಪ ಒಂಜಿ ರಡ್ಡ್ ತಿಂಗೊಲ ಆನಗ ಇಂಚ ಪೂರ ಬರೆ ದೀಪೆನ್ ಬೊಕ ಒಂಜಿ ದೇವೆರ್ನಲ ದೆಪ್ಪರ ಉಂಡು ದಾದ ಪಂಡ ದೇವೆರ್ನ ಉದ್ಬತ್ತಿ ಪೂರ ದೀಪೆತೆ ಅವು ಪೂರ ಕಪ್ಪ ಬೈದುಂಡು ಹೆಚ್ಚಿನ ಅಂಶ ಮಿತ್ತುಲ ಪೈಂಟ್ ಕೊರ್ಪೆರ ದಿಪ್ಪೊಡು ಈ ರೂಮುಗಂತ ಎಲ್ಲೇನೆ ಅವು ಬಂಡೇರು ಗೊತ್ತುಜಿ ಏನಾದ್ರು ಒರ ಆದ್ ಪೋಂಡುಂಡು ಅದು ಟೆನ್ಷನ್ ಇಪ್ಪುಜಿ ಬೊಕ ಜೀವನ ಪೊಪ್ಪಲ ಎಲ್ಲ ಇತ್ತೆರ್ನ ಒಂದು ಹೆಲ್ಪ್ ಆಪುಂಡು ಅಂಚ ತೂಕ ಇನಿ ಐನ ಪೂರ ಆಪುಂಡು ಉಂದು ಯಾನ್ ಬಾರಿ ಖುಷಿ ಇಟ್ಟಿತ್ತೆ ಇನಿ ಆಂಡಲ ಆವು ಪೈಂಟ್ ಪೂರ ಉಂದು ಅಂಚ ಎನ್ನ ವನಸ ಅಂಚಿ ಎನ್ನ ಪೊಪ್ಪನ ವನಸ ಆತಿಜಿ ತಕುಲು ಉಲ್ಲ ಇಲ್ಲ ಇರತ್ತೆ ನಾನು ಅಕುಲು ಪಿದಾಯಿ ಬತ್ತಿ ಬೊಕ್ಕನೆ ವನಸ್ ಪೂರ ಯಾನ್ ಐಕ್ಕೆ ಸ್ಕೂಲುಡು ಬತ್ತನಾಲ್ ಸುರುಕು ವನಸ್ ಮಲ್ತಿಗೆತ್ತೊಂದು ಬಡಲ ಒಂದಿತ್ತೆ ನಂಚ ಎಂಕ್ಲೆ ಪೈಂಟ್ದ ಕೆಲಸ ನನಲ ಆತಿಜಿ ಇನಿಲ ಆವೊಂದುಂಡು ಪಂಡ ಆವೊಡು ನನ ಇತ್ತೆ ಎಂಕುಲು ಪೋವೊಂದುಲ್ಲ ಚೂರು ಕೆಲಸ ಉಂಡು ಸೊ ಅದು ಪಿದಾಯಿ ಪೋವೊಂದುಲ್ಲ ಮೋಜಿ ಜನ ಜಿಯಾನ ಇತ್ತೆ ಲಕ್ಕೆ ಲಕ್ಕದೊಂಜಿ ಲೋಟ ಪೇರ್ ಪಾಡ್ದ್ ಪಿದಾಡ್ಂಡ್ ದಾದ ಪಂಡ ಲೇಟ್ ಆಂಡ್ ಪತ್ತೊಂಜಿ ಗಂಟೆ ಬರ್ರ ಬಂದಿತ್ತೆರ್ ಅಂಚ ತೂಕ ಅಲ್ಪ ಪೋದು ಪಿರ ಬನ್ನಗ ತಿಕ್ಕುವೆ ಅನ್ನಕ್ಕೆ ಬತ್ತ ಅಪ್ಪ ಸಾಕಾದು ಜಿಯಾನಗ್ ರೋಡ್ ಗೊತ್ತುಂಡು ಇಂಕ್ ಗೊತ್ತಿಜ್ಜಿ ಇಂಕ್ ರಡ್ಡ್ ಸ್ಟೆಪ್ ಮಿತ್ತ್ ಬನ್ನಗನೆ ಸಾಕು ಅಮ್ಮ ದೇವರೇ. ಎಂಕುಲು ಪೋದು ಬತ್ತ ಎಂಕ್ಲ್ನ ಕೆಲಸ ಅಲ ಆಂಡ್ ಆಂಡ ಮಸ್ತ್ ಟೈಮ್ ತಾಗಂಡ್ ಇತ್ತೆ ಪತ್ತೊಂಜಿ ಪತ್ತಾರೆ ಪತ್ತ್ ಮುಕ್ಕಾಲ್ ಆನ ಪೋತ ಬನ್ನಾಗಿತ್ತ ಒಂಜಿ ಗಂಟೆ ಆಂಡ್ ಬನ್ನಾಗ ಯಾನ್ ದಾದ ಪಂಡ ಮಾರ್ಕೆಟ್ ಪೂರ ಚಾಲಿ ಇತ್ತಿನತೆ ಜಿಯನ್ನ ಪಪ್ಪಲ್ ಇತ್ತೆರ್ ಅಂಚ ಯಾನ್ ಮೀನ್ ಗೆತ್ತೊಂಡೆ ಮುಸಿ ದೆತ್ತೊಂಡೆ ಐನ್ ಇಂಚ ತೋಜಪ್ಪ ನೆನ್ ಬೊಕ್ಕ ತೋಜಪ್ಪ ದಾದ ಪಂಡ ಐಕ್ ಶಾರ್ಕ್ ಮೀನ್ ಅಂಚ ಪಂಡ ಮಲ್ಲತೆ ಎಲ್ಯ ಎಲ್ಯ ಅವು ತಿಕ್ಕುಂಡು ಅವು ಜಿಯಾನಿಗ್ಲ ಇಷ್ಟ ಜಿಯನ್ನ ಪಪ್ಪಗ್ಲ ಇಷ್ಟ ಐಕ್ ಮುಳ್ಳು ಇಪ್ಪುಜಿ ಅತೆ ಐಕೋಸ್ಕರ ಇಂದ್ ದೆತ್ತೊಂಡೆ ಇತ್ತೆ ಬತ್ತದಂಜಿ ನುಪ್ಪುಗು ಅರಿ ಪಾಡ್ದ್ ಕೊದಿಪಾದಿಯೆ ಪಂಡ ಬೇಯ್ಪಾದಿಯೆ ಅರೆಪುಲ ಕಡೆದಾಂಡ್ ಮೀನ್ ತೋಜಪಾವೆ ನಿಕ್ಲೆಗ್ ತೂಲೆ ಮೂಲು ನೆತ್ತ ಚೋಲಿ ದೆಪ್ಪುವೆರ್ ಮಿತ್ತುದ ಉಂದು ಮೀನು ಪಂಡ ಕೋರಿದ ತುಂಡುದ ಲೆಕ್ಕ ಇಪ್ಪುಂಡು ತೂಲೆ ಅರೆಪುಲ ಕಡೆದಾಂಡ್ ಮೊದಲೆ ಮೀನ್ದ ಕಷ್ಪಾಂಡ್ ನನೊಂಜಿ ಕೊತ್ತಂಬರಿ ತಪ್ಪು ಒಂಚೂರು ಪಾಡು ಉಂದೊಂತೆ ತೆಲ್ಪೆ ಮಲ್ತೆ ದಾದ ಪಂಡ ಪುಲಿ ಉಪ್ಪು ಪುಲಿ ಪೂರ ಒಯ್ತೊಂದು ಸರಿ ಆಪುಂಡತೆ ಐಕ್ಕೋಸ್ಕರ ಕಶ್ಪು ಪೂರ ಆಂಡ್ ಕಶ್ಪು ಪೂರ ಆದ್ ನನ ವನಸ್ ಮಲ್ಪರ ಬಾಕಿ ಉಂಡು ವನಸ್ ಮಲ್ಪೊಡು ದುಂಬು ಇನಿ ಕಾಂಡೆ ಅಡ್ತುದು ಒರೆಸುದನ ಪೂರ ಕೆಲಸ ಮಲ್ದಿಜಿ ಐಕ್ಕೋಸ್ಕರ ಇತ್ತೆ ಅಡ್ತು ವಚ್ಚೊಂದುಲ್ಲ ಒರ ಎಣ್ಣೆ ನನ ಬಯ್ಯಡೆ ಅಡ್ತುದು ಜಿಯಾನ್ ಸೌಂಡ್ ಮೆಲ್ಲದಿಲ್ಲ ಬಯ್ಯಡೆ ಮಲ್ಪೆ ಅಂದ್ ಬೊಕ್ಕ ಆಂಡ್ ನನ ಅಕ್ಲೆ ಏರೆ ಗೊತ್ತು ಏತ್ ಪೊರ್ತಾ ಉಂದು ಅಂಚಿದ ರೂಮುಲು ಉಂಡತೆ ಪೈಂಟ್ ಕೊರ್ರ ಒಟ್ಟಿಗೆ ಕೊರೊಂದುಲ್ಲೆರ್ ಅಂಚ ಬೊಕ್ಕ ಒರ ನಮನ ಕೆಲಸ ಮಲ್ತ್ ಗೆತ್ತೊಂದು ಅಂಚ ಪೂರ ಕುಂಟಾರ್ದಾರ್ ಇತ್ತೇನೆ ಕುಂಟುಲ ಅರ್ತುಂಡು ಬೊರ್ಚಿ ಅರ್ತುಂಡಲ ಆಜಿಡ್ ಓಲು ಊರುಡನ್ ಪಿದಾಯಂಡಲ ಆಜಿಡ್ ಆಪುಂಡು ಮೂಲು ಉಲ ಆಜಿಡ್ ಅರ್ತದಲ ಪ್ರಯೋಜನ ಇಜ್ಜಂದ್ ಲೆಕ್ಕ ಆಪುಂಡು ದಾಯೆ ಪಂಡ ಪೈಂಟ್ದ ಪೂರ ಧೂಳು ಪೂರ ಪತ್ತುಂಡತೆ ಅಂಚ ತೂಲೆ ನೇಟ ಪೂರ ಕೊರ್ತೆರ್ ಬೊಲ್ದು ಬೊಲ್ದುದ ಕೋಡೆ ಕೊರ್ದು ಪೋತೆರ್ ಜಾಗ್ರತೆ ಅಲ್ಪಲೆ ಕೈ ತಾಗವರ್ಚಿ ಪಂಡೆರ್ ಒಂಜಿ ಇರತ್ತೈನ್ ಸರ್ತಿ ಎನ್ನನ ಕೈ ತಾಗಂಡ ದಾದನ ಅಂಚ ನನ ಪೈಂಟ್ ಪೂರ ಆಯಿ ಬೊಕ್ಕ ಕುಡ ಪುನ ಒಚ್ಚುನ ಒಂಜಿ ಕೆಲಸ ಉಂಡು ಅವೊಂಜಿ ಮಲ್ಲ ಉದಾಸೀನದ ಕೆಲಸ ಎಂಕ್ ಅಂಚ ಒಚ್ಚಿದಾಂಡ್ ನನ ನೆಟ್ ಒಂಚೂರು ಒಚ್ಚರ ಬಾಕಿ ಉಂಡು ಐನ್ ಒಚ್ಚಿದ್ ಬೊಕ್ಕ ತಿಕ್ಕುವೆ ಐಕ್ ಪೂರ ಪೈಂಟ್ ಕೊರಿಯೆರ್ ಈ ಸೈಡ್ ಗೋಡೆಗ್ ಪೂರ ಉಂದು ಇತ್ತೆ ಪೂರ ಕಪ್ಪಾತ್ಂಡತೆ ಗೋಡೆ ದೆ ಪೈಂಟ್ ಕೊರ್ಪೆರ್ ದೇವೆರ್ನ ಅಲ್ಪ ದೆತ್ತ ಈ ಜನ ಪೈಂಟ್ ಕೊರೊಡು ತುಂಬುಂತ ಮನ್ಪ ಜಿಯಾನ ದೇವೆರ್ನಲ್ಪ ಒಂತೆ ಕಪ್ಪಾತ್ಂಡ್ ದಾದ ಪಂಡ ಊದ್ಬತ್ತಿ ಪೂರ ತಾಗಬತ್ತೆ ನನ ಒಂತೆ ತಾಗನಗ ಕಮ್ಮಿ ಮಲ್ಪೊಡು ಆಪುಂಡು ದಾಯೆ ಪಂಡ ಪೂರ ಕಪ್ಪು ಕಪ್ಪು ತೋಜೊಂದುಂಡತೆ ಅಂಚ ಬೊಕ್ಕಂಡಲ ಆತ ಹಾಳಾತಿಜಿ ಗೋಡೆ ಎಂಕಲ್ನ ಈ ಜನ ಅಂತಲೇ ಉಂದು ಪೂರ ನೆಟೆ ಪಾಡ್ದ್ ಇತ್ತೆ ಪೈಂಟ್ ಕೊರ್ರ ಈ ರೂಮು ಬತ್ತೆರ್ ಆ ರೂಮು ದಾಂಡ್ ಬೊಕ್ಕ ಪಿದಾಯ್ಡ್ ಪೂರ ಕೊರ್ದಾಂಡ್ ಅತೆ ನನ ಉಲಾಯಿ ಒಂಜಿ ಮಾತ್ರ ಕೊರ್ರ ಉಂಡು ಬೊಕ್ಕ ದಾದ ಪಂಡ ಕಬಟ್ ಪೂರ ಇಂಚಿ ಒಯ್ತ್ ದೀಂಡ್ ಕಬಟ್ದ ಕುಂಟ್ಲೆನ್ ಪೂರ ಮೂಲು ಪಾಡ್ದಿತ್ತೆ ಅಂಚ ದಾದ ಬಂಗ ಆಯಿಜಿ ಅಂಚ ಮೂಲ್ತುಲೆ ಬೆಡ್ಲೆನ್ ಪೂರ ನನ ಉಂದೆನ್ ದೀಪುನ ಎಂಕ್ ಅವು ಎನ್ನೆ ಎನ್ನದೇ ಮಂಡೆ ಬೆಚ್ಚ ಆಪುಂಡು ಪೈಂಟ್ ಕೊರ್ನಗ ಒರ ಖುಷಿ ಆಪುಂಡು ಆಂಡ ಐನ್ ಕೊರ್ಪುನ ಟೈಮ್ ಉಂಡತೆ ಮಸ್ತ್ ಕೆಲಸ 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 ಅಂದ್ ಅಂಚ ಯಾನಿನ್ನು ಈ ಜನಕ್ಕೆ ಸ್ಕೂಲು ರಜೆ ಇಪ್ಪು ನಾನು ಕೊರ್ರ ಬಲ್ಲಿ ಇತ್ತಂಡು ಸ್ಕೂಲ್ ಇಪ್ಪು ನಾ ಕೊಡ್ತಂಡು ಒಂತೆಂಬೆ ಬೊಬ್ಬೆ ಪಾಂಡಂಡಲ ಒರಿ ಉಂಡು ಒಂದು ಎಂಕಲ್ನ ರೂಮ್ ರೂಮ್ ಮಾತ್ರ ಮಲ್ಲ ಉಂಡು ಎಂಕಲ್ನ ಪಂಡ ಎಂಕಲ್ನ ಏನ ಕಬಟ್ ಬೆಡ್ ರಡ್ ರಡ್ಡ್ ಬೆಡ್ ಸೋಫಾ ಪಂದುಂಡು ಅಂಚಾದ್ ರೂಮು ಎಲ್ಲೆ ತೋಜು ಒಂದಿತ್ತಂಡು ಇಂಚ ತೂವರ ಪಂಡ ದಾಲ ನೀವು ಇಜ್ಜಿಂಡು ರೂಮ್ ಮಲ್ಲ ಉಂಡು ಶೋಕುಲ ಉಂಡು ರೂಮ್ ಎಂಕಂತ ಮಸ್ತ್ ಒಂದು ಕಬಟ್ ಪೂರ ನೆಟ್ ವೈಪರ ಆಂಡ ಅರ್ಪುನ ಪೂರ ದೆಪ್ಪೆ ಅಂಚ ಈತ್ ಆತ್ ಇಜ್ಜಿ ಕಜಾವ್ ಇಜ್ಜಿ ರಾಸಿ ರಾಸಿ ಕಜಾವ್ ಐತೆ. ವೈಫೈ ಇದಾವೆ. ಈಗೆಲ್ಲ ವನಸ್ ಒಂಜಿ ಆಂಡ್ ಒಂಜಿ ಎಡ್ಡೆ ಆಂಡ್ ಇಜ್ಜಿಂಡ ಲೇಟ್ ಆತ ಇತ್ತರ ವನಸ್ ಪೂರ ಇನ್ನೆಂತ ಬೇಗ ಆಂಡ್ ವನಸ್ ದಾಯಿ ಟೀಚರ್ ತೂಪೇರ ಅವಳು ಅವ ನೀರು ಕೊಡದೆ ಈಗ. ಜನ ಸಮಾಲ್ನನೆ ಮಲ್ಲ ಬಂಗ ಆತಂಡ ಅಕುಲು ಪೈಂಟ್ ಕೊರೊಂದಿಲ್ಲೆರ್ ಉಂಬೆ ಅಲ್ಪ ಇಡೇಟ್ ಪುಡೇಟ್ ಅಂದ್ ಪೂರ ನೂರೊಂಪು ಪೋವೊಂದುಲ್ಲೆ ಅಗ್ ಜಾತ್ರೆದ ಲೆಕ ಆತುಂಡು ಮೂಲು ಅಲ ಅಲ ತಿಕ್ಕಂದ್ ಬೊಕ ಬಾಟಲ್ ಎಲ್ಲೆಕ್ ಲೋಟ ಹಿಡ್ಕೊಂಡು ನೋಡವ ಸ್ಕೂಲ್ ಪೋನ ನೀರು ಇನಿ ಕಾಪುಜಿಗೆ ಪೈಂಟ್ ಕೊರ್ತು ನಾನು ಎಲ್ಲೆಗ್ ಆಪುಂಡು ದಾದ ಪಂಡ ಒಂಜಿ ಗೋಡೆ ಕೊರ್ನಗ ಇತ್ತೆ ಪೂರ ಈ ಸ ಇಂಚಿ ಪಾಡ್ದತೆ ನನ ಇತ್ತೆ ಈ ಗೋಡೆ ಕೊರ್ನ ಪೂರ ಅಂಚಿ ಕೊನೊದು ಪಾಡೊಡು ಅವು ಇನಿ ಆಪುಜಿ ದಾಯೆ ಪಂಡ ಪೈಂಟ್ ಉಂಗೊಡತೆ ಐಕ್ಕೋಸ್ಕರ ಬೊಕ್ಕೊಂಜಿ ಮಲ್ಲ ಪ್ರಾಬ್ಲಮ್ ಏನ ಪಂಡ ಒಂಜಿ ಇಂಚಿತ್ತಿನ ಪ್ರಿಂಟ್ ಇತ್ತೆ ಉಂದೆನ್ ದೆಪ್ಪರ ಪೋಂಡ ಪೂರ ಒಂಜೇ ರೀತಿದ ಪೈಂಟ್ ಫ್ಲವರ್ ದ ಲೆಕ್ಕ ಮಲ್ಪರ ಆಪುಜಿ ತೂಲೆ ಜಿ ಅನ್ ಬರೆದಿತ್ತೆ ಇದ ಒಂಚೂರು ನರಕದ ಲೆಕ್ಕ ತೋಜುಂಡು ಏನು ಮಲ್ಪೆರ್ ಗೊತ್ತಿಜ್ಜಿ ತೂಕ ಉಂದಿತ್ತ ಅಂಚಿದ ಪೂರ ಗೋಡೆ ಶೋಕ ಆಂಡ್ ಇದು ಉಂದು ಒಂಥರ ನರಕ ತೋಜುಂಡು ನಾ ಪಂದ್ वो ज्यादा ले रहा है क्या? ಐರ್ಲ ಇದ ಕೂಡ ಹಂಚಿಕೊನೊಂದು ಪಾಡೊಡು ರಾತ್ರಿ ಒಂದು ಒಂಜಿ ಕೆಲಸ ಎಕ್ಸ್ಟ್ರಾ ಉಂಡು ಎಂಕ್ಲೆಗ್. वो ज्यादा लेता है ना, लेकिन हाँ है ना आपको वो ಪೈಂಟ್ देगा ಮಾತ್ರ कम, ಶೋಕ್ बारह। ಶೋಕ್ ಉಂಡು ಕಲ್ಲರ್ಲ ದುಂಡನೆ ಚೂರು ಬೇತೆ ತೋಜುಂಡು ದಾದ ನಿಕ್ಲೆ ಪೂರ ಈ colour ಗೆ ಆಪುಂಡು ತೋಜಪ್ಪವೆ. ಕಬಟ್ಲಿನ್ ಪೂರ ಸೆಟ್ ಮಲ್ತ್ದ್ ಇದಾಂಡ್ ಒಂಜಿ ನಡುಕು ಒಂಜಿ ಜಾಗ ಉಂಡು ದಾದ ಪಂಡ ಇತ್ತೆ ಎಂಕುಲು ಯಾನ್ ಕಬಟ್ಟಿಡ್ ಕುಂಟು ಪೂರ ಮಲ್ತ್ ದೀವೊಂದುಲ್ಲೆ ಪೂರ ಬಿಟ್ಟೆಡ್ ಪೂರ ದೀಪಕ್ಕೆ ಅಂಚ ದಾದ ಪಂಡ ಉಂದೆತ್ತ ನನ ಕೆಲಸ ಇತ್ತು ಕಬಾಟ್ ದಲ್ಪ ನನ ಮುಟ್ಟರೆ ದಾಲ ಇಜ್ಜಿ ಐಕ್ಕೋಸ್ಕರ ಉಂದೆನ್ ದೀಂಡ ನೆಟ್ ಒಂತೆ ಜಾಗ ಆಪುಂಡು ಉಲಾಯಿ ವಸ್ತು ಎಂಕ ನಕುದು ಪಿದಯಿ ದೀವೊಲಿ ಅತ್ತ ಅಂದ್ ಮಾತ್ರ ಚಿಮುಕ್ಕೆ ಉಂಡತ್ತೆ ಇದು ಬಾರಿ ಮಸ್ತ್ ಪೂರ ದೀಪ ಪಾಡ್ನ ಮಾತ್ರ ಇಜ್ಜಿ ಪಾಡ್ದ್ ಪೋವೊಡು. ಇಂಚ ಜಿಂಜ ದಿನ ಎಡ್ಡೆ ಆಂಡ್ ಕಬಟ್ ಕ್ಲೀನ್ ಆದ್ ಆಪುಂಡು. ಸೀರೆದ ಪೂರ ದೀದಾಂಡ್ ಎನ್ನ ಖಾಲಿ ಉಂದೊಂಜಿ ಮಾತ್ರ ಸ್ವೆಟರ್ ಪೂರ ಒಂಜಿ ಜಾಗ ಉಂಡು ಇಂಚ ಪೂರ ಮಿಕ್ಸ್ ಆಪುಂಡು. ಒಂಜಿ ಸ್ಕೂಲ್ ಪೋಪುನ ಬೊಕ್ಕ ಡ್ರೈವರ್ ಕಲ ಪೋಪುನ ಪೂರ ಕುಂಟುಂಡತೆ ಅವು ಪೂರ ಬೇತೆ ದೀಪುನ ಯಾನ್ ಬೇತೆ ಸೈಡ್ ದಾಯೆ ಪಂಡ ಇಜ್ಜಿಂಡ ಪೂರ ಒಯ್ತ್ ಪಾಡೊಡಾಪುಂಡು ಅಂಚ ಉಂದು ಪೂರ ಪಿದಯಿ ಪೋಪುಂಡು ಅಂಚ. ಜಾಸ್ತಿ ಆಂಡ ಮುಲ್ಪ ಬೊಂಬಾಯಿಡ್ ಬರ್ಲೆ ಜೀನ್ಸ್ ಇತ್ತ ಪಾಡ್ದು ಕುರ್ತಾ ಪೂರ ಬಾರಿ ಕಮ್ಮಿ ಊರು ಪೋಂಡ ಮಾತ್ರ ಕುರ್ತಾ ಪೂರ ಪಾಡ್ದು ಉಂದೆನ್ ದೆತೊಂದುಂಡತೆ ಒರಲ ಪಾಡ್ದಿಜ್ಜಿ ಒರಲ ಪಾಡ್ದಿಜ್ಜಿ ದಾದ ಪಂಡ ಊರು ಪೋನ ಪಾಡ್ದು ಅಂದೆಂದು ಉಂದು ಪ್ಯಾಂಟ್ ಉಂದು ದೆತೊಂದು ರಡ್ಡ್ ವರ್ಷ ಆವೊಂದು ಬತ್ತುಂಡು ಅಂದು ಒಂಜಿ ಪ್ಯಾಂಟ್ ಒಂದು ಪ್ಯಾಂಟ್ ಒರಲ ಪಾಡ್ದಿಜ್ಜಿ ದಾದ ಪಂಡ ಉಂದು ಈ ಒಯ್ಕ್ಲ ಮ್ಯಾಚ್ ಆವೊಂದಿಜ್ಜಿ ಎಂಚ ಪಾಡುನಿ ದಾಯೆ ಪಂಡ ಎನ್ನ ಸೈಜ್ ಉದ್ದ ಉಂಡು ಒಂಜಿ ಬೊಕೊಂಜಿ ಐಕ್ ಟಾಪ್ ಪೂರ ಮ್ಯಾಚ್ ಆಪುಜಿ ಊರು ಪೋನ ಪಾಡ್ದು ಅಂದೆನೆ ಎನ್ನುನು ಊರು ಪೋನಗ ಏನಾಪುಂಡು ಗೊತ್ತುಂಡೆ ಮಣ್ಣದು ಒರ ಪಾಡ್ಯೆಂಡ ಬೊಕ್ಕೊರ ಪಾಡ್ರೆ ಇಪ್ಪಂದ್ ಬೊಂಬಾಯಿ ಪಾಡೊಡು ಪಂಡ ಒಂದು ಬೊಂಬಾಯಿ ಇಚ್ಚಂಚ ಅಂಚಿಂಚ ಒಲ್ಲ ಪೋನು ಇಜ್ಜತೆ ಅಂಚ ಇತ್ತೆ ತೂವೊಡು ನನ ನನ ಒಲ್ಪಲ ಪೋಂಡು ಒಂಜೇನು ಪಾಡೊಡು ಉಲ್ಲೆ ಉಂದು ಆನ್ಲೈನ್ ಡ್ ಎಂಕ್ ಕನಪಾದೆನ್ ಪ್ಯಾಂಟ್ ದೀಂದುಂಡತೆ ದೀದೆ ಬಾಕಿ. ಒಂದು ಒಂದು ಪ್ಯಾಂಟ್ ಪೂರ ಒರಲ ಪಾಡ್ದು ಊರು ಪೊಂಡ ಪೂರ ಮೈಟ್ ಮಣ್ಣು ಹಾಕೊಂಡು ಹೂವು ಹಾಕೊಂಡು. ಒಂದು ಪೂರೆನ ಜೀನ್ಸ್. ಒಂದು ನಿಮಿಷ, ನೀರು ಚಾಲು ಮಾಡ್ಕೊ ಇದೆ, ಕೇಕ್ ಕೊಡ್ದು ಬರ್ತೇನೆ. ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದು ಆ ಗೋಡೆ ಅನ್ನತೈತಿ. ಈ ಗೋಡೆಗೆ ನನ್ನೆಲ್ಲ ಕೊರ್ರ ಉಂಡು. ಈ ಗೋಡೆಗೆ ಒಂದೊಂಜಿ ಕೈ ಕೊರಿಯರಿಗೆ ಒಂದೊಂಜಿ ಕೈ ಕೊರ್ರ ಉಂಡಿಗೆ. ಎನ್ನ ವೀಡಿಯೋ ಮೂರನೇ ಒಂಜಿ ತಾರೀಕು ಶುರು ಆತಂಡು. ಒಂಜಿ ತಾರೀಕಿಗೆ ಅಂದ್ ಒಂಜಿ ತಾರೀಕು ಶುರು ಆತು, 9 ತಾರೀಕಿನಿ ಮುಗ್ಗಿನ ತೋಜಿ, ಅಟ್ಲೀಸ್ಟ್ ಇನಿ ಮುಗಿತ್ತು ಬುಡ್ಕ ಅಂದ್ ಏತಾಪುನ ಆತು ವೀಡಿಯೋ ಮಲ್ತ ಪಾಡ್ಗ ಅಂದ್. ಇನಿ ಎಂಕ್ಲೆನ ಇಲ್ಲದ ಅವಸ್ಥೆ ಇಂಚ ಆದ್ ಪೋತುಂತುಲೆ. ಗೋಡೆ ಪೂರ ಕುಂಟುಲೆನ್ ಪೂರ ಕಬಟದಲ್ಲ ದೀಯ ಅಪ್ಪಣ ಗೋಡೆ ಆಂಡತೆ. ಅದಕ್ಕೋಸ್ಕರ ಇನಿ ಒಂದು ಪೂರ ಈ ಸೈಡ್ದ ಬೆಡ್, ಉಲಾಯಿ ಕಿಚನ್ದ ಫ್ರಿಡ್ಜ್ ಎಂಕಲ್ನ ಇನಿ ಪಿದಾಯ್ದ ಇದೆ. ಇನಿ ಉಲಾಯಿ ಪೋದ ಅಲ್ದೆತ್ತ ಪರೋಡು ಒಂದಿಜ್ಜಿ. ಎನ್ನ ಸ್ವರ ಅಂತೂ ಪೂರ ಲಗಡಿ ಪೋತುಂಡು. ಅದ ಬಣ್ಣ ಒಂದು ಫೈಂಟದ ಧೂಳು ಪೂರ ಉಂಡತೆ. ಅಂಚ ಅನ್ನ ರಾತ್ರಿ ತೆಮ್ಮ ಲತ್ತು ಲತ್ತದ ಸಾಕಾದ್ ಪೋತುಂಡು. ಅಂಚ ಗೊತ್ತುಜ್ಜಿ ಇನಿಕ್ ಮುಗ್ಯುಂಡ ಏನಂದ್. ದಾಯೆ ಪಂಡ ನನಲ ಟೈಮ್ ಉಂಡು. ಅವು ಇನೇ ಅಲ್ಪ ಅಲ್ಪ ಪೂರ ಹಾಳಾತನತೆ ಗೋಡೆ ಪಂಡ ಜರಿ ಲೆಕ್ಕ, ಜರಿ ಲೆಕ್ಕ ಪಂಡ ಐತೆ ಏನ ಅನ್ಪೇರು. ಅವು ನಮ್ಮ ಪ್ಲಾಸ್ಟರ್ ಪೂರ ಪತ್ತವತ್ತಲೆ ಅವು ದೆಪ್ಪುನಾಗ ಪೂರ ಪೋಪುಂಡತೆ. ಈಗ ಕೂಡ ಏನನ್ನು ವೈಟ್ದ ತಾಗದ ಅಂಚ ಪೂರ ಮಲ್ತೊಂದು ಇತ್ತೀರು. ಇತ್ತೆ ದೇವೆರ್ನಲ ತೂಲೆಗೆ ಅಲ್ಪ ನನ್ನ ತಾನು ತಾಗ ಇಜ್ಜಿ. ದಾಯೆ ಪಂಡ ಅವ್ನ ರಕ್ಕ ತೋಜುಂಡತೆ, ಅದಕ್ಕೋಸ್ಕರ ಇತ್ತೆ ನನ್ನ ಸಿಂಪಲ್ ಅದು. ಯಾನ್ ಎನ್ನೊಂದುಲ್ಲ, ಎಂಕ್ ಗೊತ್ತುಜ್ಜಿ. ದೇವೆರ್ನ ಫೋಟೋ ಹೆಚ್ಚ ಬೊಡ್ಚಿ ನಾನು ಅಂದ್. ಒಂಜಿ ಕಟೀಲ್ ದಪ್ಪೆನ ಫೋಟೋ, ಗಣಪತಿ ದೇವರನ ಫೋಟೋ, ಬೊಕ್ಕ ಕೃಷ್ಣ ದೇವರನ ಫೋಟೋ ಈತೆ ದೀಕ ಅಂದ್. ಇತ್ತಿನ ಪೂರ ಫೋಟೋ ಬೊಡ್ಚಿಂದುಲ್ಲೆ, ತೂಕ ಇನ ಆಪುಂಡು ಉಲ್ಲೆ. ಅಂಚ ಜಿಯಾನಲ್ಲಿ ಸ್ಕೂಲ್ ಪೂರ್ತು ಬತ್ತನು. ಇತ್ತೆ ಪೂರ ಕೊಡೆ ಪೈಂಟ್ ಪೂರ ತಾಗದಿತ್ತು. ನೆಟ್ ಶೋಕು ಮಲ್ತ್ ಒರೆಸಿ ಯಾನ್ ಒರ್ತಿ ನಿಜ ಆತಂದ್. ಜಿಯನ್ನ ಬೊಪ್ಪ ಇತ್ತನೆ ಇಟ್ಟು ಎಂಕ್ ಹೆಲ್ಪ್ ಆಂಡ್. ದಾಯೆ ಪಂಡ ಉಂದು ಪೂರ ಅಂಚಿಂಚಿ ಒಯ್ಪರ ಪೂರ ಆಪುಜತೆ. ಫ್ರಿಜ್ಜಿ, ಬೆಡ್ ಅವು ಒಂದೊಂದು ಪೂರ ಅಂಚ ಬೊಕ್ಕ ಕ್ಲೀನ್ ಮಲ್ಪುನಗಲ ಅಂಚೆನೆ ಜಿಯಾನನ ಪತ್ತೊಂದು ಆತಂದ್ ಎಂಕ್. ಅಂಚ ನಾನು ಅದಾದ ಪಂಡ ಒಂದು ಪೂರ ಪೈಂಟ್ದ ಕೆಲಸ ಪೂರ ಆಯ್ ಬೊಕ್ಕ ಯಾನ್ ವೀಡಿಯೋ ಶುರು ಮಲ್ಪೆ. ಒಂದು 5 ದಿನತ್ತ ವೀಡಿಯೋ ಇಡೆಗೆ ಎಂಡ್ ಮಲ್ಪುಗ. ದಾಯೆ ಪಂಡ ಒಂದು ಬುಡಿ ಎಣ್ಣೆ ಉಂಡೈತೆ 10 ದಿನ ಎಲ್ಲ ಪೋವು. ಅಂಚ ಒಂಜೊಂಜಿ ವೀಡಿಯೋ ಅಂಚೆನೆ. ದಾದ ಪಂಡ ಮಸ್ತ್ ನಿಧಾನೋಡು ಕಂಟಿನ್ಯೂ ಆವೊಂದು ಪೋವೊಂದಿಪ್ಪುಂಡು. ಅಂಚ ಆ ಫ್ರೆಂಡ್ಸ್ ಇಂತ ವೀಡಿಯೋ ಇಡೆಗೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಅತ್ತೇಟ ಮಾತೆರಿಗ್ಲ ಬಾಯ್.